ನಮಸ್ಕಾರ ಫ್ರೆಂಡ್ಸ್, ಏಪಲ ಕುಷ್ಟಿ ಪ್ಲೇ ಏಪಲ ತೇಳ್ತೊಂದು ಪ್ಲೇ ಎನ್ನ ಪುದರ ಅಶ್ವತಿ ಜಿ ಪಂಡಿತೆ ಅಂಚನೆ ಬೊಲ್ಪುಗು ಆಯ್ನಾತ್ ಬೇಗ ಲಕ್ಕದು ಕೂಲಿ ಹೊರೋದು ಎಕ್ಕದು ಐಡ್ದುಕ ಚಾ ಪಾರ್ಕ ಬಣ್ಣದ ಪೋಣಗ ಚಾಗಿದ ಆಯ್ತ ಬಂಡ ಒಂಜಿ ಸ್ಪೆಷಲ್ ಐನ ದೋಸೆ ದಾಯ್ತ ದೋಸೆ ಬಂಡ ಪಚ್ಚೆ ಪದಿಂಜಿದ ದೋಸೆ ಬಾರಿ ಪೊರ್ಲ ರೊಟ್ಟಿ ಅಂಚನೆ ಆಪಣೆ ಇಂದು ಎಂಚ ಮಾಡ್ಬಿಡ ಪಂಡು ತೋರ್ಪೆ ಬೊಡೆನಾತು ಚೂರು ಪಚ್ಚೆ ಪದಿಂಜಿ ಅಂಚ ಪಂಡ ಕನ್ನಡ ಪಚ್ಚೆ ಹಸಿರು ಪಂಪೇರ ಅವು ಬೊಡೆನೆ ಐಡ್ದುಕ ಬೊಡೆನಾತು ಬೊಳಂತರಿ ಪಾಡ್ದು ಎಡ್ಡ ರೀತಿ ಕಡೆ ಉಂಡು ಉರ್ದು ಕಡೆನಂಚನೆ ಕಡೆದು ಐಡ್ದುಕ ಒಂಜಿನ ಕುದುಂಬು ದೀಡದು ಮಣತ್ತನಿ ದೋಸೆ ಮೈಪೊಂಡು ಮೈತ್ರನ ರೊಟ್ಟಿ ಫೀಲ್ ಬರ್ಪುಂಡು ಸ್ಮೂತ್ ಆದುಪ್ಪುಂಡು ಅಪಾಪ ದೋಸೆ ಮೈಪುಂಡೆ ತಿನ್ನೋಡು ಆ ರೀತಿ ತಿನ್ನೋಡು ಬಾರಿ ಪೊರ್ಲು ಟೇಸ್ಟ್ ಉಪ್ಪುಂಡು ಅಂಚನೆ ಚಟ್ನಿದೊಟ್ಟಿಗೆ ಬಾರಿ ಪೊರ್ಲು ಉಪ್ಪುಂಡು ಪಚ್ಚೆ ಪದಿಂಜಿದ ದೋಸೆ ಹೊರಬೊಂಡ ಟ್ರೈ ಮಾನ್ಪುಳೆ ಚಾ ಪೂರ ಪಾರ್ದಾಂಡ್ ಐಡ್ದು ಕೊಂಚು ಒರ್ಂಬೆ ಇರುವಣಗೆ ಆಲ್ನ ಮೆಗ್ಗೆಲ ಸೀದ ಪಿದಾಡ್ದು ಬೀಜದ ಬ್ಲೋಕು ಸೀದ ಪೋಯ ಆಯ್ನಾತಿ ಎಡ್ಡೆ ರೀತಿ ಪೂ ಬೀಜ ಪೂರ ಆತಂಡು ಬೀಜ ಪೂರ ಪೇಜಿದ್ ಬಣ್ಣ ಗಂಟೆ ನೋಡ ಕರೆಕ್ಟ್ 11 ಮುಕ್ಕಲನ ಪಿದಾಡಿ ಅಲ್ಪಾರ್ದು ಸೀದ ಪಿದಾಡ್ದು ಪದ್ರಡೆ ಇರುವಣಗ ರೆಂಜ ಪನ್ಪುಣೊಂಜಿ ಊರುಂಡು ಆಡೆ ಎತ್ತಿನ ಒಂಜಿ ಹೋಟೆಲ್ ಇತ್ತಿನ ಓಪನ್ ಆದ್ ಸೀದ ಹೋಟೆಲ್ಗೆ ಪೋದು ರಡ್ಡು ಒಣಸು ಆರ್ಡರ್ ಮಂತದ್ದು ಬಾರಿ ಪೊರ್ಲದ ಒಣಸ ಆತನು ಹೋಟೆಲ್ದ ಪುದರ್ ಗೊತ್ತುಜಿ ಅಂಚನೆ ಅಲ್ಪದ ಮೊಸರು ಆತ್ಮಲ್ಲ ಎಡ್ಡೆ ಜನ ಚೂರು ಪುಳಿ ಬತ್ತೊಂತಾನೆ ಜಾಸ್ತಿ ಪುಳಿ ಬತ್ತೊಂತಂಡು ಮೊಸರು ಅಡ್ಗ ಬಾರಿ ಪೊರ್ಲದ ಒಣಸು ಪೂರ ಉಂಡುದು ಬೊಪ್ಪಡನ ಪೂರಿಂಚಿದು ಪೊಡಿ ಮಾಂತದು ಬಾರಿ ಪೊರ್ಲು ಒಣಸು ಪೂರ ಮಾಂತದು ಹೋಟೆಲ್ಡು ಬಿಲ್ ಏತಾಂಡ ಪಂಡ ರಡ್ಡು ಒಣಸು ಐಡ್ದುಗ ರಡ್ಡು ಬಚ್ಚಂಗೆ ಜ್ಯೂಸು ಒಂಜಿ ಪುನರ್ ಹುಳಿ ಜ್ಯೂಸು ಐಡ್ದುಗ ಒಂಜಿ ಪ್ಲೇಟ್ ಪೋಡಿ ಐನು ಊರ ತಿಂದದು ಬಿಲ್ ಏತಾಂಡ ಪಂಡ 150 ರೂಪಾಯಿ ಬಿಲ್ಲಾಂಡ್ ಅಲ್ಪ ಒಂತವರ್ದು ಕುಲ್ಲುದು ಹೋಟೆಲ್ಡು ಕುಲ್ಲುದು ಒಂತವರ್ತನ ಸೀದ ಪಿದಾಡ್ದು ಸೀದ ನಮ್ಮ ಊರಿಗೂ ಪೆರ್ಲಾದ ಸೀದ ಊರಿಗೂ ಬತ್ತ ಇಲ್ಲೆಡೆತನ ಗಂಟೆ ನೋಡ ಕರೆಕ್ಟ್ 2 ಗಂಟೆ ಆತಂಡು ಐಡ್ದುಕ ಒಂತವರ್ದು ಜೆತ್ತದು ಐಡ್ದುಕ ಮಣತನಿ ಒಂಜಿ ಎಲ್ಲೆ ವರ್ಕ್ ಇತ್ತಿನ ದಾಯ್ತ ವರ್ಕ್ ಬಂಡ ಬದ್ಯಡ್ಕ ಏರಿಯಾಡು ಒಂಜಿ ಎಲ್ಲೆ ವರ್ಕ್ ಇತ್ತಂಡು ಸೀದ ಬೊಲ್ಪು ಒಂಜಿ 11 ಗಂಟೆನ ಸೀದ ಬದ್ಯಡ್ಕ ಪೋಯ ಆ ಬದ್ಯಡ್ಕದ ಒಂಜಿ ಎಲ್ಲೆ ವರ್ಕ್ ಮುಗಿತದು ಸೀದ ಬಣ್ಣಗ ಹೋಟೆಲ್ ಬೇಕರಿಗೆ ಸೀದ ಪೋದು ಅಲ್ಪ ಒಂಜಿ ಸಮೋಸ ಒಂಜಿ ಸೋಡಾ ಸರ್ಬತ್ತು ಆರ್ಡರ್ ಮಾಂತದು ಪಾರದು ಸೀದ ಬಿಲ್ ಕೊರ್ದು ಬತ್ತೆ ಏತ್ ಬಿಲ್ ಆಂಡ್ ಪಂಡ 35 ರೂಪಾಯಿ ಆಂಡ್ ಆಂಡ ಸಮೋಸ ಎಡ್ಡೆ ಜನ ಒಂಜಿ 10 ರೂಪಾಯಿಗೆ ಒಂಜಿ ಅಸಲ ಇದ್ದೆ ಒಂಜಿ ಎಲ್ಲೆ ಸಮೋಸ ದಾಲ್ ಎಡ್ಡೆ ಜನ ಆ ಸಮೋಸ ತಿಂದು ಹೋಟೆಲ್ಗೆ ಬಿಲ್ ಕೊರ್ದು ಸೀದ ಬಸ್ ಸ್ಟ್ಯಾಂಡ್ ಬತ್ತ ಅವಳು ತೋಂದಿತ್ತೆ 1 ಗಂಟೆ ಬರ್ತಾ ಅವಳು ಕಾತೆ ಬಸ್ ಬತ್ತಜಿ ಐಡ್ದಕ್ಕೆ ಒಂಜಿ ಆಜೆ ಕಾಲನ ಒಂಜಿ ಬಸ್ ಬರ್ತದೆ ಸೀದ ಪೆರ್ಲ ಎತ್ತನಾಗ ಎನ್ನ ಊರಿಗೆ ಹೋಗ್ನ ಬಸ್ ಪೋತುಂಡು ಏಲೆ ಕಾಲದ ಬಸ್ ಪೋತುಂಡು ಐಡ್ದಕ್ಕೆ ತೋಂದಿತ್ತೆ ಒಂತೆ ಹೊರತು ಪೆರ್ಲಾಡೆ ಅಲ್ಲಿ ಪಡೆದ ಮೇಲಾನೆ ನಡ್ತೋಂದು ಇಲ್ಲಡೆ ಬತ್ತೆ ಇಲ್ಲಡೆ ಬನ್ನಾಗ ಎನ್ನ 10th ಕ್ಲಾಸ್ ಫ್ರೆಂಡ್ ತಿಕ್ಕೆ ಆಡ್ ಒಂಜಿ ಅರ್ಧ ಗಂಟೆ ಕುಲ್ಲುದು ಪಾತೇರ್ದು ಅಲ್ಲಿ ಪಡೆದ ಸೀದೆ ಏನು ಇಲ್ಲಡೆ ಬತ್ತೆ ಇಲ್ಲಡೆ ಬನ್ನಾಗ ಎನ್ನ ಗಿಟ್ಟೆ ಇಲ್ಲದ 10th ಕ್ಲಾಸ್ ಫ್ರೆಂಡ್ ಇತ್ತು ಆಡ್ ಒಂತೆ ಹೊರತು ಪಾತೇರ್ದು ಸೀದೆ ಇಲ್ಲಡೆ ಬತ್ತೆ ಹಾಯ್ ಫ್ರೆಂಡ್ಸ್ ನಿಕ್ಲೆಂಜಿ ವಿಶೇಷತೆ ಆಯ್ನ ಒಂಜಿ ರೂಪ ನಿಕ್ಲೆ ತೂಪವೆ ಇಂದು ಎಂಕ್ಲಿನಲ್ಲಿ ಮಾತ್ರ ಆಪುಣೆ ಬೇತೆ ಕ್ಲೀನಲ್ಲಿ ಒಂದು ಆಪುಜೆಂದು ವಿಶೇಷ ಇತ್ತನ ಒಂಜಿ ಇಂದು ಆತಂಡು ತೂಪವೆ ನಿಕ್ಲೆ ರೂಪ ಏರ್ಲ ತೂಪಾಯರು ನಿಖೇಲೆ ತುಲೆ ನೆನೆ ಮೆಗ್ಗೆ ಎನ್ನ ಮಲ್ಲ ಮೆಗ್ಗೆ ಮುಳ್ತುಲೆ ಅಳು ಮೊಬೈಲ್ ಮುಳ್ಜೆತ್ತದೆ ಮೊಬೈಲ್ ದೆಪ್ಪು ಮಾರ ಆಯ್ತು ಆಯ್ತು ಕತೆ ಆಯ್ತು ಎಲ್ಲ ಗಂಟೆ ಅಂತ ಇನ್ನು ತೊಲಗಿ ಈತೆ ಇಷ್ಟನ ಲೈಕ್ ಮಾಡ್ಬಿಡಿ ಶೇರ್ ಮಾಡ್ಬಿಡಿ ಕಾಮೆಂಟ್ ಮಾಡ್ಬಿಡಿ ಆಡುಂಟ ಪೂರ ಬಾಯ್